ಹಾಯ್ ಹಲೋ ನಮಸ್ತೆ ಮಾತಿರೆಗ್ಲ ಎಂಚೊಲ್ಲಾರು ಯಾನಿನಿ ಒಂಜಿ ಸ್ಪೆಷಲ್ ರೆಸಿಪಿದೊಟ್ಟಿಗೆ ಬೈದೇವಿ ಸ್ಪೆಷಲ್ ಪಾವ್ ಬಾಜಿ ಬಲ್ಲೆ ನಿಕೊಲ್ಲ ಎನ್ನೊಟ್ಟಿಗೆ ಸ್ಟಾರ್ಟ್ ಮನ್ಪುಲೆ ಪಾವ್ ಬಾಜಿ ಮಲ್ಪೆರೆಗ್ ಯಾನ್ ಮುಲ್ಪ ಮಾತ ವೆಜಿಟೇಬಲ್ಸ್ ಮಾತ ಕಟ್ ಮಲ್ತದ ರೆಡಿ ಮಲ್ತದ ದೀತೆ ಯಾನ್ ಒಂದಿನ ನಿಕಲೆಗ್ ರೆಸಿಪಿ ಮಲ್ಪುನಾಗನೆ ಇತ್ತ ಮೆಷರ್ಮೆಂಟ್ ಮಾತ ಪನ್ಪೆ ಏರ್ ಮತ್ತೆ ಎನ್ನ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಲ್ಪಂದೆತ್ತು ಒಂದುಲ್ಲರ ಚಾನೆಲ್ನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಯಾನಿತ್ತೆ ಮುಲ್ಪ ಕಟ್ ಮಲ್ದಿತ್ತಿನ ತರಕಾರಿನ ಮಾತ ಬೇಯ್ಪವರೆಗೆ ರೆಡಿ ಮಲ್ತೊಂದುಲ್ಲೆ ಯಾನ್ ಮುಲ್ಪ ಒಂಜಿ ಚಮಚದಾತು ಬಟರ್ ಪಾಡಿಯೆ ಬೊಕ್ಕ ಯಾನ್ ಮುಲ್ಪ ಒಂಜಿ ಚಮಚದಾತು ತಾರೆದೆಣ್ಣೆ ಪಾಡಿಯೆ ತಾರೆದೆಣ್ಣೆ ಪಾಡ್ನೇರ್ದು ಬೊಕ್ಕ ಯಾನ್ ಮುಲ್ಪ ಒಂಜಿ ಅರ್ಧ ನೀರುಳ್ಳಿ ಗೆತ್ತಂಡೆ ನೀರುಳ್ಳಿ ಚೂರು ಫ್ರೈ ಮಲ್ತಿನೇರ್ದು ಬೊಕ್ಕ ಯಾನ್ ಮುಲ್ಪ ಒಂಜಿ ಬಟಾಟೆ ಗೆತ್ತಂಡೆ ಬಟಾಟೆನ್ ಮಿಕ್ಸ್ ಮಲ್ತಿನೇರ್ದು ಬೊಕ್ಕ ಯಾನ್ ಮುಲ್ಪ ಒಂಜಿ ಬೀಟ್ರೋಟ್ ಗೆತ್ತಂಡೆ ಇತ್ತೆ ಯಾನ್ ಮುಲ್ಪ ಅರ್ಧ ಕಪ್ಪು ಬಟಾಣಿ ಗೆತ್ತನಿಯೆ ಬಟಾಣಿನ ಯಾನ್ ನೀರಿಡ್ ನೆನೆತ್ ದಿದಿತ್ತೆ ತರಕಾರಿ ಬೇಯಿನಾಗ ಯಾನ್ ಮುಲ್ಪ ರುಚಿಗೆ ತಕ್ಕ ಚೂರು ಉಪ್ಪು ಪಾಡಿಯೆ ಬೊಕ್ಕ ಯಾನ್ ಮುಲ್ಪ ಅರ್ಧ ಚಮಚದಾತು ಪಾವ್ ಬಾಜಿ ಪೌಡರ್ ಎಡ್ಡೆ ಮಿಕ್ಸ್ ಮಲ್ತೆ ಒಂದು ಮಿಕ್ಸ್ ಮಲ್ತಿದ ಐನೇರ್ದು ಬೊಕ್ಕ ಯಾನ್ ಮುಲ್ಪ ತರಕಾರಿ ಬೇಯರಿಗೆ ತಕ್ಕ ನೀರ್ ಗೆತ್ತಂಡೆ ಒಂದು ಮಾತ ಬೇಯರಿಗೆ ಮೂಜೆರ್ದು 4 ವಿಸಿಲ್ ಯಾವುಂಡು ಆತೇಟ್ ಬೇಯ್ಪುಂಡು ಐಟ್ ಬೊಕ್ಕ ಯಾನ್ ಮುಲ್ಪ ಕಾಲಿಫ್ಲವರ್ನ ಸಪ್ರೇಟ್ ಆದ್ ಬೇಯ್ಪ ಒಂದುಲ್ಲೆ ಇತ್ತೆ ಯಾನ್ ಮುಲ್ಪ ರುಚಿಗೆ ತಕ್ಕ ಉಪ್ಪು ಪಾಡೊಂದುಲ್ಲೆ ಬೊಕ್ಕೊಂಜಿ ಚೂರು ಮಂಜಲ್ದ ಪೊಡಿ ಐದು ಬೊಕ್ಕ ಯಾನ್ ಮುಲ್ಪ ಒಂಜಿ ಪಾವ್ ಬಾಜಿಗೆ ಚಟ್ನಿ ರೆಡಿ ಮಲ್ತೊಂದುಲ್ಲೆ ಮೂಲ ಯಾನ್ 4 ಬ್ಯಾಡ್ಗಿ ಮುಂಚಿ ಬೊಕ್ಕ ಒಂಜಿ 4 ಬೆಳ್ಳುಳ್ಳಿ ಬೊಕ್ಕೊಂಜಿ 1/4 ಚಮಚದಾತ್ ಜೀರಿಗೆ ಬೊಕ್ಕೊಂಚೂರು ರುಚಿಗೆ ತಕ್ಕ ಉಪ್ಪು ಬೊಕ್ಕೊಂಜಿ ಮೂಜೆರ್ದು 4 ಡ್ರಾಪ್ಸ್ ಲಿಂಬೆ ಪುಳಿತ ನೀರ್ ಪಾಡಿಯೆ ಬೊಕ್ಕ ಕಡೆಯರಿಗೆ ತಕ್ಕ ಚೂರು ನೀರ್ ಪಾರ್ದು ಸಣ್ಣ ಕಡೆಯೆ ತರಕಾರಿ ಮಾತ ಬೇಯ್ದಂಡು ತೂನಗನೆ ಗೊತ್ತಾಪುಂಡು ಏತೆಡ್ಡೆ ಬೇಯ್ದನು ಬಂದು ಇತ್ತೆ ಯಾನ್ ಬಾಜಿಗೆ ರೆಡಿ ಮಲ್ತೊಂದುಲ್ಲೆ ಮುಲ್ಪ ಯಾನ್ ಒಂಜಿ ಚಮಚ ಬಟರ್ ಬೊಕ್ಕ ಒಂಜಿ ಚಮಚ ತಾರೆದೆಣ್ಣೆ ಬೆಚ್ಚ ಐನೇರ್ದು ಬೊಕ್ಕ ಯಾನ್ ಮುಲ್ಪ ಒಂಜಿ 1/4 ಚಮಚದತ್ತು ಜೀರಿಗೆ ಪಾಡಿಯೆ ಬೊಕ್ಕ ಯಾನ್ ಮುಲ್ಪ ಒಂಜಿ ಮಲ್ಲ ನೀರುಳ್ಳಿ ಗೆತ್ತಂದೆ ಅವಿನ ಸಣ್ಣ ಮೂರ್ದೆ ಅವು ನೀರುಳ್ಳಿಲ ಫ್ರೈ ಆವಡು ಅವು ನೀರುಳ್ಳಿ ಫ್ರೈ ಐನಿರ್ದು ಬೊಕ್ಕ ಯಾನ್ ಮುಲ್ಪ ರಡ್ಡ್ ಕಾಯಿ ಮುಂಚಿ ಒಂಜಿ ಟೊಮೆಟೊ ಎಡ್ಡೆ ಸಾಫ್ಟ್ ಆವಡು ಒಕೆ ಮುಲ್ಪ ಒಂಜಿ ಕ್ಯಾಪ್ಸಿಕಮ್ಗೆ ತಂದೆ
ಬೊಕ್ಕ ಏನು ಮುಲ್ಪ ಒಂಜಿ ಚಮಚ ಕಸೂರಿ ಮೇತಿಗೆ ತಂದೆ ಕಸೂರಿ ಮೇತಿ ಪಾಡುನಿರ್ದು ಒಂದು ಪಾವ್ ಬಾಜಿದ ಫ್ಲೇವರ್ ಎಡ್ಡೆ ಬರ್ಪುಂಡು. ಬೊಕೊಂಚೂರು ಮಂಜಲ್, ಬೊಕೊಂಚೂರು ಕೊತ್ತಂಬರಿದ ಪೌಡರ್, ಬೊಕೊಂಚಿ 1/4 ಚಮಚದ ಮುಂಚಿದ ಪೊಡಿ, ಬೊಕ್ಕ ಮುಲ್ಪ ಕಡೆದಿತ್ತಿನ ಚಟ್ನಿ ಏನು ಮುಲ್ಪ 1 ಚಮಚ ಪಾಡ್ಯೆ. ಬೊಕ್ಕ ಏನು ಮುಲ್ಪ 1 ಚಮಚದ ಪಾವ್ ಬಾಜಿ ಮಸಾಲ ಐದು. ಬೊಕ್ಕ ಏನು ಮುಲ್ಪ ಬೇಯ್ಪದಿತ್ತಿನ ತರಕಾರಿನ ಮಾತ ಪಾಡ್ಯೆ. ಕಾಲಿಫ್ಲವರ್ ಸಪ್ರೇಟ್ ಬೇಯ್ಪದಿತ್ತೆ ಅವೆಲ್ಲ ಪಾಡ್ಯೆ. ಪಾರ್ದು ಒಂಜಿ ಸಲ ಇಂಚ ಮಿಕ್ಸ್ ಮಲ್ತಂದು ಬೊಕ್ಕ ಏನು ಮುಲ್ಪ ಒಂಜಿ ರುಚಿಗೆ ತಕ್ಕ ಉಪ್ಪು ಪಾಡ್ಯೆ. ಒಂದಿತ್ತೆ ತರಕಾರಿಲೇನು ಮಾತ ಎಡ್ಡೆ ಸ್ಮ್ಯಾಶ್ ಮಲ್ಪೊಡು. ಬೊಕ್ಕ ಮುಲ್ಪೆ ಒಂಚೂರು ಗಟ್ಟಿಂದ ಅಂಡ್ ಗ್ರೇವಿ ಯಾನೈಕ್ ಒಂಚೂರು ಅಡ್ಜಸ್ಟ್ ಆವರೆಗೋಸ್ಕರ ನೀರು ಪಾಡಿ. ನೀರು ಜಾಸ್ತಿ ಪಾಡರೆ ಪೋರ್ಚಿ. ಬಾಜಿ ರೆಡಿ ಆಂಡ್ ಲಾಸ್ಟ್ಗೆ ಒಂಚೂರು ಕೊತ್ತಂಬರಿ ಸೊಪ್ಪು ಪಾಡ್ಯ ಯಾನ್ ಬೊಕ್ಕ ಒಂಚೂರು ಬಟರ್ ಪಾಡ್ಯ. ಪಾವ್ ಬಾಜಿ ರೆಡಿ ಆಂಡ್ ಒಂದು ಪರ್ನಿಕಲು ಪಾವ್ ಬಾಜಿ ಏತ್ ಶೋಕು ರೆಡಿ ಆತಂಡ್ ಬಂದು ಏರಿಗ್ ಮತ್ತ ಎನ್ನ ರೆಸಿಪಿ ಇಷ್ಟ ಅಂಡ ಪ್ಲೀಸ್ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ಸ್ ಮನ್ಪ್ಲೆ. ನೆಕ್ಸ್ಟ್ ವಿಡಿಯೋ ತಿಕ್ವೆ. ಬಾಯ್.